ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಮಸ್ತ್ ದಿನೊಡ್ದು ಯಾನ್ ನಿಕ್ಲೆಗ್ ವೀಡಿಯೋಗು ಬೈಜ್ಜಿ ದಾಯೆ ಪಂಡದ ನಿಕ್ಲೆಲ ಗೊತ್ತುಜ್ಜಿ ಪಂಡ ಎಂಕ್ ಗೊತ್ತುಂಡು. ದಾಯೆ ಪಂಡ ಎಂಕ್ ಹುಷಾರಿಜ್ಜಿ ಮುರಾಣಿ ಐತಾರೊಡ್ದು ಹುಷಾರಿಜ್ಜಿ. ಆ ಮುರಾಣಿ ವೀಡಿಯೋ ಪಾಡ್ದಿತ್ತೆ ತುಲೆ ವೀಡಿಯೋ ಪಾಡ್ನೆತ ಮನದ ಹಿಡ್ದೆ ಹುಷಾರಿಜ್ಜಿ ಎಂಕ್ ಅಂಚಾದ್ ಪಾತೆರ ಸ್ವರ ಬರೋಡತೆ ಅಂಚಾದ್ ಯಾನ್ ವೀಡಿಯೋ ಮಲ್ದಿಜಿ. ಬೊಕ್ಕ ವೀಡಿಯೋಡ್ದು ಪಿರ ಪೋಪೆ ಪಾಡು ಜಿನ್ನೆನ್ ನೋಡ್ಚಿ ವೀಡಿಯೋ ಏಪಲ ಪಾಡುವೆ ಆಂಡ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಮೇರ್ ನನ ಉಂತಾಯೆರ್ ನನ ಮೇರ್ನ ವೀಡಿಯೋ ತೂಪು ಜಿನ್ನೆನ್ ನೋಡ್ಚಿ ಅಂಚಾದ್ ಬೊಕ್ಕ ಎಡ್ಡೆ ಆಯ್ಜಿ ಎಡ್ಡೆ ಆಯ್ಜಿಂದ್ ಪನ್ಲೆ ಎಡ್ಡೆ ಆಂಡ್ ಎಡ್ಡೆ ಆಂಡ್ ಪನ್ಲೆ. ಬೊಕ್ಕ ಎಂಕ್ ಹುಷಾರಿಜ್ಜಂದ ಕಾರಣ ಎಂಕ್ ಮಾತ್ರ ಹುಷಾರಿಜ್ಜಂದಿನತ್ತು ಮುರಾಣಿ ಸಾಧಾರಣ ಒಂಜಿ ವಾರೊಡ್ದು ಎಂಕ್ ಹುಷಾರಿಜ್ಜಿ. ಅಂಚನೆ ಎನ್ನ ಮಗಕ್ಲ ಒಂಜಿ ಸ್ಕಿಡ್ ಆದ್ ಬೂರ್ದಿತ್ತೆ ಆಯಗ್ಲ ಹುಷಾರಿಜ್ಜಿ. ಬೊಕ್ಕ ಎನ್ನ ಯಜಮಾನ್ರೆಗ್ಲ ಹುಷಾರಿತ್ತಿಜಿ. ಅಂಚಾದ್ ಮಾತೆರೆಗ್ಲ ಹುಷಾರಿಜ್ಜಂದಿನ ಕಾರಣ ಮನಸ್ಸು ಮನಸ್ಥಿತಿಲ ಸರಿ ಅಂಚಾದ್ ವೀಡಿಯೋ ಮಲ್ಪರೆಗ್ ಆತಿಜಿ. ಮನಸ್ಥಿತಿ ಸರಿ ಇತ್ತುಂಡ ಮಾತ್ರ ಅತಿ ಶರೀರ ಸುಖಪ್ಪುನು ಅಂಚಾದ್ ಒಂಜಿ ಒವ್ಲ ಮಲ್ಪರೆಗ್ ಆತಿಜಿ. ಇನಿತ ನಿಕಲ್ ನಿಕಲ್ನ ಪೋಯಿ ಸರ್ತಿ ಯಾನ್ ಹುಷಾರುಪ್ಪಂದಿನ ನೀ ಆಸ್ಪತ್ರೆಡ್ ನಿಕ್ಲೆಗ್ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಯಾನ್. ಬೊಕ್ಕ ನಿಕ್ಲ್ ಅಪಗಲ ಎಂಕ್ ಮಸ್ತ್ ರೆಸ್ಪಾನ್ಸ್ ಮಲ್ದಾರ್ ಮಸ್ತ್ ಮಾತೆರ್ಲ ತೂತಾರ್ ಮಾತ ಮಲ್ದಾರ್ ವೀಡಿಯೋ ತೂತಾರ್ ಮಾತೆರ್ಲ ತೂತಾರ್ ಮಸ್ತ್ ಖುಷಿ ಆದಿತ್ತುಂಡು. ನಾ ಪ್ರತಿ ಸಲ ಹುಷಾರಿಜ್ಜಂದಿಪ್ಪುನ ಪೂರ ಅವೇ ಒಂಜಿ ಫೋಟೋ ದೆಪ್ಪುನು ಅತ್ತಂಡ ವೀಡಿಯೋ ಪಾಡ್ನು ಅವು ಮಾತ ಎಂಕ್ ಇಷ್ಟಲ ಇಜ್ಜಿ. ಆಂಡ ಪೋಯಿ ಸರ್ತಿಲ ದಾಯೆ ಪಾಡ್ದಿನಿ ಪನ್ನಗ ನಿಕ್ಲೆಗ್ ಗೊತ್ತಾವಡ್ ವೀಡಿಯೋ ದಾಯೆ ಪಾಡ್ದಿಜೆರ್ ಗೊತ್ತಾವಡ್ ಪನ್ಪಿನಕ್ ಪೋಯಿ ಸರ್ತಿಲ ವೀಡಿಯೋ ಪಾಡ್ದಿತ್ತೀನಿ ಯಾನ್. ಆಂಡ ಈ ಸರ್ತಿಲ ಅವೇ ಥರ ವೀಡಿಯೋ ಪಾಡ್ದು ಜೇತುದಿನ ವೀಡಿಯೋ ಪಾತೆರಂದಿನ ವೀಡಿಯೋ ಬೊಕ್ಕ ಮೋನೆ ಒಂಥರ ಉಪ್ಪುಂಡು ಇತ್ತೆಲ ಮೋನೆ ಸರಿ ಇಜ್ಜಿ. ಐಕ್ಕೋಸ್ಕರ ಯಾನ್ ನಿಕ್ಲೆಗ್ ಇನಿಲ ಯಾನ್ ಎನ್ನ ಮೋನೆನ್ ತೋಜಾವೊಂದುಜ್ಜಿ ಖಾಲಿ ಯಾನ್ ದಾದ ಮಲ್ತೊಂದುಲ್ಲೆ ಅಂದ್ ಮಾತ್ರ ನಿಕ್ಲೆಗ್ ತೋಜಾವೆ. ಬೊಕ್ಕ ಎನ್ನ ವಿಷಯನ್ ಮಾತ್ರ ನಿಕ್ಲೆಗ್ ಯಾನ್ ಪನೊಂದುಲ್ಲೆ. ಅಂಚ ಇನಿ ಒಂಜಿ ವೀಡಿಯೋ ಮಲ್ಪುಗಂದ್ ಬೈದಿನಿ ದಾಯೆ ಪಂಡ ನಿಕ್ಲೆಗ್ ಗೊತ್ತಾವಡತೆ ಯಾನ್ ದಾಯೆ ವೀಡಿಯೋ ಪಾಡ್ದು ಜೀತ್ ದಿನ ಪನ್ಪಿನ ಗೊತ್ತಾವರೆಗೋಸ್ಕರ ಇನಿ ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ನಿಕುಲು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲ ಅವ್ರೆ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್. ಬೊಕ್ಕ ಯಾನ್ ವೀಡಿಯೋ ಪಾಡಂದಿಪ್ಪುನಗ ಎಂಕ್ ಸಪೋರ್ಟ್ ಮಲ್ದಾರಿತ್ತೆ ಇಜ್ಜಿಂದಿಜ್ಜಿ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ದುಂಬುದಲ್ಕ ವ್ಯೂಸ್ ಇಜ್ಜಿ ಇಜ್ಜಿಡ ಮಲ್ಲೆಜ್ಜಿ ನನ್ನಂಡಲ ಆವು ಪನ್ಪಿನ ಒಂಜಿ ಭರವಸೆ ಉಂಡು ಎಂಕ್. ಅಂಚಾದ್ ಯಾನ್ ಇನಿ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಅವು ದಾದ ತೂಕ ನಮ ತೂಲೆ. ಈ ನಂಕ್ ಹುಷಾರಿಜ್ಜಂದ್ ಪಂಡ ಎಂಕಿತ್ತೆ ಹುಷಾರಿಜ್ಜತೆ ಅಂಚಾದ್ ವಾತರ ಮಾತ ಆರೋಗ್ಯ ನಮ ಸರಿ ಮಲ್ತೊನೊಲಿ. ಇತ್ತೆ ಶೀತ ಆತುಂಡು ಮಸ್ತ್ ಶೀತ ಆತುಂಡು ಎನ್ನ ಸ್ವರ ಸರಿ ಇಜ್ಜಿ ಎಂಕ್ ಪಾತೆರಗ್ ಆವೊಂದಿಜ್ಜಿ. ಆಂಡ ಅವೆನ್ ಎಂಚ ನಮ ಸರಿ ಮಲ್ತೊನೊಲಿ ಪನ್ಪುನೆಕ್ ಯಾನ್ ಒಂಜಿ ಮಲ್ತೊಂದುಲ್ಲೆ. ಪನ್ನಗ ಒಂಜಿ ಶರ್ಬತ್ ಪನ್ನಗ ಎಂಚ ಗೊತ್ತುಂಡೆ ಬೆಚ್ಚ ನೀರು ನಮ್ಮ ಹುಷಾರಿಜ್ಜಂದಿಪ್ಪುನಗ ದಾದ ಮಲ್ಪೊಲಿ ಎಂಚ ಮಲ್ತುಂಡ ಎಂಚ ಗುಣ ಆಪುಂಡು. ಹುಷಾರಿಜ್ಜಂದಿಪ್ಪುನ ನಂಕ್ ಬಾಯಿಗ್ ದಾದಾಂಡಲ ಪತ್ತುಡೆ ದಾದಾಂಡಲ ಒಂಜಿ ಪತ್ತುಡ ನಮ್ಮ ಬಾಯಿಗ್ ಒವ್ವೇ ಜ್ಯೂಸ್ ಪರಡು ಒವ್ವೇ ಕಾಫಿ ಪರಡು ಒವ್ವೇ ಚಾ ಪರಡು ಪನ್ನಗ ನಮ್ಮ ಬದುಕೊಡತ ಐಕ್ಕೋಸ್ಕರ ಮಾತ್ರ ನಮ್ಮ ಒಂಜಿ ಅವೆನ್ ಪರ್ಪ ತಿನ್ಪ ಮಾತ ಮಲ್ಪ ಅವುಲ ಸೇರುಜಿ. ಈ ಮಾತ್ರೆ ಮಾತ್ರ ತಿನ್ಪುನ ಟೈಮ್ ಎಂಚಿನಾಂಡಲ ಚೂರು ಬಂಜಿ ತಿನ್ನೋಡು ಎಂಚಿನಾಂಡಲ ಅಂಚ ಒಯ್ತು ಪರ್ದು ಮನಿಪಂದೆ ಕುಲ್ಲುವ. ಆಂಡ ಒಂಜೊಂಜಿ ಸರ್ತಿ ವಾರ ಪೋಂಡಲ ನಂಕ್ ಅವು ಸರಿ ಆವರೆ ಕೇನುಜಿ ಬಾಯಿ ರುಚಿ ಬರ್ಪುಜಿ ಅಂಚನೆ ಸ್ವರ ಬರ್ಪುಜಿ ಬೊಕ್ಕ ನಮ್ಮ ಆರೋಗ್ಯ ಸರಿ ಆಪುಜಿ ಪಂಡ ಶೀತ ಸರಿ ಆಪುಜಿ. ಈ ನಮ್ಮ ಕಂಟೆಲ್ ಉಂಡತೆ ಕಂಟೆಲ್ ಅವ್ಲ ಅಂಚನೆ ಅವ್ಲ ನಮ್ಮ ನಂಕ್ ಒಂಜಿ ಥರ ಈ ತುರಿಕೆ ಪನ್ನಗ ಒಂಜಿ ನಮ ಎಂಚಿನ ತಿನರೆಗ್ಲ ಆವಂದೆ ಉಲಾಯ್ತಲ ಒಂಜಿ ಥರ ಕಿಚಿ ಕಿಚಿ ಆಪುಂಡು. ಐಕ್ ದಾದ ಮಲ್ಪೊಲಿ ದಾದ ಮಲ್ತುಂಡ ಗುಣ ಆಪುಂಡು ಪನ್ಪಿನೆಕ್ ಇನಿತ ಒಂಜಿ ಇನ್ನಿತ ಒಂಜಿ ಪಾನೀಯ ನಿಕ್ಲೆಗ್ ತೋಜಾವೆ. ಪನ್ನಗ ಶೀತ ಪ್ರತಿ ಒರಿಯನ ಇಲ್ಲಡ್ಲ ಆಪುಂಡು ಆಂಡ ಮಾತೆರೆಗ್ಲ ಆವೊಡುಂದತ್ತ್ ಎಂಕುಲು ಕೇನುಜ. ದಾಯೆ ಪನ್ನಗ ಮಾತೆರ್ಲ ಆರೋಗ್ಯವಾದ್ ಉಪ್ಪೊಡು ಪಂಡುದೇ ಎನ್ನ ಒಂಜಿ ಆಸೆ. ಪನ್ನಗ ಒರಿ ಹುಷಾರಿಜ್ಜಿಡಲ ಬಾಕಿದಕುಲು ಮಾತ ಹುಷಾರು ಉಪ್ಪೊಡುಂದು ನಮ ಎನ್ನೋಡು. ಅಂಚ ಅಂಚ ಇನಿತ ಒಂಜಿ ಪಾನೀಯ ಆ ರೀತಿ ಮಲ್ಪುವ ಪಂಡ್ದ್ ಯಾನ್ ತೋಜ್ಪಾವೆ. ಇತ್ತೆ ಉಂದು ತೂಲೆ ಉಂದು ಲಿಂಬೆದ ರಸ ದೆತೊಂದಿತ್ತಿನ ರಸ ಉಂದು ಉಂದೆತ್ತ ಒಂಜಿ ಮೂಜಿ ಲೋಟಗ್ ಪಾಡೊನೊಲಿ ನಮ. ಲಿಂಬೆದ ರಸ ಉಂಡತೆ ಉಂದು ಮೂಜಿ ಲೋಟಗ್ ಪಾಡೊಲಿ. ಬೊಕ್ಕ ಉಂದು ತೂಲೆ ಬೆಲ್ಲ ನಮ್ಮ ಸಕ್ಕರೆ ಪಾಡಂದೆ ಬೆಲ್ಲ ದಾಯೆ ಪಾಡುವ ಪನ್ನಗ ಆರೋಗ್ಯಗ್ ಬೆಲ್ಲ ಏಪಲ ಎಡ್ಡೆ ಪನ್ನಗ ಯಾನ್ ಸರಿ ಉಲ್ಲೆ ದೇವರ ದಯೆಟ್ ಇತೊರ್ತು ಬೇತೆ ದಾಲ ಸಮಸ್ಯೆ ಇಜ್ಜಿ ಶೀತ ಜ್ವರ ಮಾತ್ರ. ಆಂಡ ಒರಿ ಒರಿಯಾಗ್ ಶುಗರ್ ಅಂಚ ಮಾತ ಇತ್ತಿನಕ್ಲೆಗ್ ಸಕ್ಕರೆ ತಿನರೆಗ್ ಉಪ್ಪುಜಿ ಅಕ್ಲೆಗೆಲ್ಲ ಈ ಪಾನೀಯ ಮಲ್ಪೊಲಿ ಪಂಡ್ದ್ ಯಾನ್ ತೋಜ್ಪಾವುನು. ಈ ಬೆಲ್ಲ ನಮ ಪಾಡೊನುವ. ಬೊಕ್ಕ ಉಪ್ಪು ಉಪ್ಪು ಯಾನ್ ದಿಂಜ ತೋಜಾದೆ ದಿಂಜ ಪಾಡೊನ್ನು ಬೊಡ್ಚಿ ದಾಯೆ ಪನ್ನಗ ಉಪ್ಪು ಏಪಲ ಅಲ್ಲ ಈ ತುಪ್ಪು ಯಾವ ಅವು ಯಾನ್ ದಿವರ ಮಾತ್ರ ಐಟ್ ದೀತೀನಿ. ಈ ಉಪ್ಪು ಪಾಡೊನೊಡು. ಬೊಕ್ಕ ಐಟ್ ಇತ್ತಿನಾತ್ ಬೆಲ್ಲ ಉಂದು ಮೂಜಿ ಲೋಟದ ತೋಜ್ಪಾವೊಂದು ಉಲ್ಲೆ ಯಾನ್. ಬೊಕ್ಕ ಜಾಸ್ತಿ ಬೋಡಂಡ ಒಂಜಿ ಚೂರು ಜಾಸ್ತಿ ಮಲ್ತೊನ್ಲೆ ಯಾನ್ ಮೂಜಿ ಲೋಟದ ಮಾತ್ರ ತೋಜಾವುನು. ಈತ್ ಉಪ್ಪು ಪಾಡ್ಲೆ. ಬೊಕ್ಕ ಶುಂಠಿ ಶುಂಠಿ ತೂಲೆ ಉಂದು ನಮ್ಮ ದೆಕ್ಕದು ಸೂಲಿ ಮೇಲ್ದ ದೆತ್ತದು ದಿವೊಂದ ನಿಜವಾದ ಸೂಲಿ ದೆಪ್ಪಂದೆಲ ಪಾಡೊಲಿ. ಆಂಡ ಬೊಕ್ಕ ಐತ ಸುಣ್ಣ ದೆತ್ತದೆಲ ಪಾಡೊಲಿ. ಯಾ ಮಾತ್ರ ಇನಿ ಸುಣ್ಣ ದೆತ್ತೊನೊಜಿ ಅಂಚನೆ ಪಾಡುವೆ ದಾಲ ಆಪುಜಿ ಪನ್ನಗ ಆ ಉಷ್ಣ ಶರೀರದಕ್ಲೆ ದಾಲ ಆಪುಜಿ. ಎಲ್ಯ ಜೋಕ್ಲೆ ನಮ್ಮ ಶುಂಠಿದ ಸುಣ್ಣ ದೆತ್ತದೇ ಪಾಡುವ. ಉಂದೆನ್ ಕಟ್ ಮಲ್ತುದು ಈತ್ ಮಲ್ಲ ಪೀಸನ್ ನಮ ಜ್ಯೂಸುಗು ಪಾಡೊನ್ಗ. ಬೊಕ್ಕಂಡತೆ ಉಂದು ಕಾಯಿ ಮುಂಚಿ ಜ್ಯೂಸುಗ್ಲ ಕಾಯಿ ಮುಂಚಿ ಪಾಡೋಣ ಅಂದಕೇನಾರು. ಆಂಡ ಇಡೀ ಕಾಯಿ ಮುಂಚಿ ಬೊಡ್ಚಿ ತೂಲೆ ಉಂದೀತಿ ಅನೆ ಬಿರಲ್ ಪತ್ತದತೆ ಈತ್ ಅರ್ಧ ಕಾಯಿ ಮುಂಚಿ ಪಾಂಡ ಯಾವು ಅರ್ಧ ಕಾಯಿ ಮುಂಚಿ ಪಾಡೋಡು. ನೆಟ್ಟಿತ್ತೆ 4 ಬಗೆ ಉಂಡು, 4 5 ಬಗೆ ಉಂಡು. ಕಾಯಿ ಮುಂಚಿ, ಶುಂಠಿ, ಲಿಂಬೆ ರಸ, ಬೆಲ್ಲ, ಉಪ್ಪು ಈ 5 ಬಗೆನ ಪಾಡ್ದು ನಮ್ಮ ಮಿಕ್ಸಿ ಮಲ್ಪೊಡು. ಮಿಕ್ಸಿ ಮಲ್ತಾದ್ ಈ ಬೆಚ್ಚ ನೀರು ಚೌಳಿ ಆಯಿನೇನು ಬೆಚ್ಚ ಬೆಚ್ಚ ನೀರು ಬುಡ್ಚಿ ಬೆಚ್ಚಾದ ಚೌಳಿ ಆಯಿನ ನೀರನ್ನು ನಮ್ಮ ನೆಕ್ ಸೇರ್ಪಾದು ಒಂಜಿ ಜ್ಯೂಸ್ ಮಲ್ಪೊಡು. ಮಲ್ಪುಗತೆ ಇತ್ತೆ ತೂಲೆ ನಿಕ್ಲೆಗ್ ತೋಜ್ಪಾಯಿನ ಅಂಚಿನ ವಸ್ತುನ ಮಿಕ್ಸಿ ಮಲ್ತುದು ಪತೊಂಬತ್ತೆ. ಇತ್ತೆ ಉಂದೆನ್ನ ಮಾರಿಪ್ಪುಗ. ಬೊಕ್ಕ ಐತ ಮುಚ್ಚಾಳೊಡ್ಲ ಅಂತ ಉಂಡು ಐಕಲ್ ಒಂಚೂರು ನೀರು ಪಾಡ್ದು ಅರ್ಪುಗ. ಇತ್ತೆ ಮುಚ್ಚಾಳೊಡುತ್ತಿನ ಮಾತ ಒಟ್ಟುಗೊಂದು ಮಲ್ತುದು ಅವೇನು ಲಾಯ್ಕ್ ಮಲ್ತ್ ಅರ್ತೊಂದುಲ್ಲ ತೂಲೆ ಅರ್ತದ ಆಂಡ್. ಇತ್ತೆ ತೂಲೆ ಹೆಚ್ಚಿ ಉಂದು ನಂಕೊಂದು ಬೈಜ್ಜಿ ಪನ್ನಗ ಐತ ಬೀಜ ಮಾತ ನಮ್ಮದೇ ಇದ್ದ. ಇತ್ತೆ ಶುಂಠಿ ಮಾತ್ರ ಶುಂಠಿ ಕಾಯಿ ಮುಂಚಿ ಬೊಕ್ಕ ಬೆಲ್ಲದ ಕಜಾವು ಎಂಚಿನ ಇತ್ತಂಡ ಪೋಪುಂಡು ನೆಟ್ಟು ತೂಲೆ. ಉಂದೇನಿತ್ತೆ ನೆಕ್ಕೇತು ಬೋಡಾತ್ ನೀರು ಸೇರ್ಪಾಗ ನಮ್ಮ. ಯಾವ ಮೂಜಿ ಲೋಟೆಗೆ ಮಲ್ದಿನ. ಇತ್ತೆ ನಮ್ಮ ಐಕ್ ಲಿಂಬೆ ರಸ ಸೇರ್ಪಾಗ. ಏಕಂಡ ನಮ್ಮ ಅರ್ಪದಿದ್ದವೇನು ಅರ್ತದ ಅಂಚೆದ ಅಂಚೆನೆ ಸೇರ್ಪಾಗ. ಸೇರ್ಸದು ಒಂಚೂರು ಮಿಕ್ಸ್ ಮಲ್ಪೊಡು. ಇತ್ತೆ ನಮ್ಮ ಲೋಟೆಗೆ ಪಾಡೋದ. ನೆಟ್ ಯಾನ್ ಒಂಜಿ ಪಾಡ್ದಿನ ಪೂರ ನಿಕ್ಲೆಗ್ ತೋಜ್ಪಾದೆ. ಉಂದು ದಾದ ಪನ್ನಗ ಉಂದು ಆರೋಗ್ಯದ ದೃಷ್ಟಿಡ್ ಮಲ್ತಿನ ಅಂಚಿನ ಒಂಜಿ ಜ್ಯೂಸ್. ಏರ್ಲ ಬಾಕಿ ಟೈಮ್ ಉಡ್ಲ ಪರೋಲಿ ದಾಲ ತೊಂದರೆ ಇಜ್ಜಿ. ಶೀತ ತಪಗ ಮಾತ ಮಲ್ತುಂಡ ಬಾರಿ ಎಡ್ಡೆ ಮಲ್ಪುಲೆ. ಇತ್ತೆ ನೆಕ್ಕ್ ನಮ್ಮ ಕಾಯಿ ಮುಂಚಿದ ಪೀಸನ್ನು ಪಾಡೊಂದ ಅಗತ್ಯ ಇಜ್ಜಿ ಆಂಡಲ ಒಂಜಿ ಸ್ಟೈಲ್ ತೋಜುಂಡತ್ತೆ, ತೂವರ್ಲ ಸ್ಟೈಲ್ ತೋಜುಂಡು. ಒಂಚೂರು ಖಾರ ಬುಡ್ಪುಂಡ ಬುಡಾಡ್ ಅಂದ್. ನಮ್ಮ ಕಂಟೆಲ್ ಕಿಚಿ ಕಿಚಿ ಆಪಿನಕ್ ಮಾತ ಎಡ್ಡೆ ಆಪುಂಡು. ಬೊಕ್ಕ ಉಂದು ಮಸ್ತ್ ಎಡ್ಡೆ ಆಪುಂಡು ಪನೊಡು ಪಂಡ ಮಸ್ತ್ ಎಡ್ಡೆ ಆಪುಂಡು. ಒಂಜಿ ಸರ್ತಿ ಟ್ರೈ ಮಲ್ಪುಲೆ ಬೊಕ್ಕ ಎಂಚಾತನ್ ಪನ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪಿ, ಶೇರ್ ಮಲ್ಪಿ, ಕಮೆಂಟ್, ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತೆರ್ಲ ಎನ್ನ ಮಿತ್ತ ಪ್ರೀತಿ ದಿಲೆ. ಯಾನ್ ನಿಕ್ಲೆ ಏಪಲ ಚಿರಋಣಿ. ಎಲ್ಲೆ ತಿಕ್ಕುವೆ. ಬಾಯ್.